ಹಾಯ್ ಬಂಧುಳೆ ನಿಖಿಲ್ ಮಂತ ಇಂಚೌಳ್ಳರು ನಿಖಿಲಕ್ಕೆ ಮಾತಾಡಕ್ಲ ನಮಸ್ಕಾರ ಗಡಿನಾಡ್ತ ಸೋಜರ್ನ ಈ ಚಾನಲ್ಗೆ ಸ್ವಾಗತ. ಪ್ರಿಯ ಬಂಧುಳೆ ಎಲ್ಲೇ ಒಂಜಿ ಲತ್ತು ಪೆಲ್ಕಾಯಿ ಏನು ತೆಕೊಂತದ್ದು ಮೂರು ತುಳ್ಳೆ ಇಂದು ಮಸ್ತ್ ಲತ್ತು ನಿಖಿಲ್ ತೂವೊಂದುಳ್ಳಾರು ತುಳೆ ಬಂಧುಳೆ ಇಂದು ಬಾರಿ ಲತ್ತು ಪೆಲ್ಕಾಯಿ ಇಂದು ಪಚ್ಚಿಲ್ತ ಏನು ಕಚ್ಚು ಮಲ್ಪೆ ಅಂಚನೆ ಇಂದು ಬಾರಿ ಲತ್ತು ಪೆಲ್ತಾರೆ ಐನಡ್ತಾರ ಹಿಂದೆ ಏನಿತ್ತೆ ಚಿಲ್ಲಿ ರೆಸಿಪಿ ನಿಕ್ಲಿಗೆ ಎಂಟು ಅಂතුಳ್ಳು ಇಂದು ಮಸ್ತ್ ಲತ್ತುಂಡು ನಿಕ್ಲು ತೂಂತುಳ್ಳಾರು ಇಂದು ಬೇಯ್ತಾನಗ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇಂದು ನಿಕ್ಲಿಗೆ ಹೋವೆ ವೆಜಿಟೇರಿಯನ್ ಹೋಟೆಲ್ ನಿಕ್ಲಿಗೆ ಇಂದ ಟೇಸ್ಟ್ ವೀರ ತಿಕ್ಕುಜಿ ಅಂಚ ನಡ್ತಾರ ಇಂದ ಏನಿತ್ತೆ ಚಿಲ್ಲಿ ಮಾಡ್ಕೊಂತ ಬಗ್ಗೆ ನಿಕ್ಲಿಗೆ ಇಂಥ ವೀಡಿಯೋ ಏನು ತೋರ್ತಾ ಅಂතුಳ್ಳು ಈ ಕಲ್ತಾರೆ ಏನಿದೆ ಪೊರ್ಲು ಬೇಕದು ಕ್ಲೀನ್ ಮಾಡ್ತೆ ಇನ್ನೇನಿತ್ತೆ ಈ ರೀತಿಯನ್ನು ಮೂರೊಂದುಳ್ಳೆ ಒಂಜಿ ಪಲ್ತಾರೇನು ನಾಲ್ಕು ಭಾಗ ಏನು ಮಾಡ್ಕೊಂತುಳ್ಳೆ ಸಪೂರ ಮೂರಂಟ ಹಿಂದೆ ಬೇಕಾ ಬೇಯ್ಕೊಂಡು ಬೆಕ್ಕದು ಕಟ್ ಮಾಡ್ತಾ ಈ ರೀತಿ ಅಂದಿದ್ದೆ ಇಂದು ಬುಳೆನ ಪೆಲ್ಕಾಯ್ತ ಪೆಲ್ತಾರೆ ಅಂಟ ಚಿಲ್ಲಿಗೆ ಆ ತೆಡ್ಡೆ ಹಾಪುಜಿ ಇಂದು ಲತ್ತು ನಿಕ್ಲು ತೂವಂತುಳ್ಳಾರು ಪರಂದತ ಬೀಜ ಲೆಕ್ಕ ತೋಜುಂಡು ಬಲ್ಲೆ ಚಿಲ್ಲಿ ಮಾಡ್ತಾರ ನಿಕ್ಲು ಶುರು ಮಾಡ್ಬೇಕು ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮ್ಯಾಟೊ ಅಂಚನೆ ಒಂಜಿ ಮಲ್ಲ ನೀರುಳ್ಳಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಅಂಚನೆ ಎಲ್ಲಿ ಒಂಜಿ ತುಂಡು ಶುಂಠಿ ಅಂಚನೆ ಐನಾಜಿ ಬೀಜ ಬೆಳ್ಳುಳ್ಳಿನ ಏನು ಸಪೂರ ಮೂರ್ತದೆ ತೊಂತೆ ಇಂದು ಸಪೂರ ಮೂರೋಡು ಮಸಾಲಕ್ಕೆ ಕೊಡೋದು 2 ಸ್ಪೂನು ಮುಂಚಿತ ಪುಡಿ ಅಂಚನೆ 1/4 ಸ್ಪೂನ್ ತಾತೆ ಮಂಜಳ್ತ ಪುಡಿ 1/2 ಸ್ಪೂನು ಜೀರಿಗೆ ಪುಡಿ 1/2 ಸ್ಪೂನು ಕೊತ್ತಂಬರಿ ಪುಡಿ ಅಂಚನೆ 1 ಸ್ಪೂನ್ ಎಡ್ಡೆ ಮುಂಚಿತ ಪುಡಿ ನೀನು ಗೊತ್ತಂತೆ ಇಂದು ಪೊರ್ಲು ಮಿಕ್ಸ್ ಮಾಡ್ತೇನೆ ದುಂಬೆ ದೀವಂತುಳ್ಳಿ ಇತ್ತೇನೆ 3 ಸ್ಪೂನ್ ತಾತು ಅಡುಗೆ ಎಣ್ಣೆ ಗೊತ್ತಂತುಳ್ಳಿ ಅರ್ಧ ಸ್ಪೂನ್ ತಾತು ಸಾಸಿವೆ ಅಂಚನೆ ಚಕ್ಕೆ ಲವಂಗ ಏಲಕ್ಕಿನ ಪಾಡಂತಿಲ್ಲ ಅವತ್ತು ನಾಟ ಗರಂ ಮಸಾಲೆ ಪುಡಿಲ ಯೂಸ್ ಮಾಡ್ಕೊಳ್ಳಿ ಒಗ್ಗರಣೆ ಸೊಪ್ಪು ಐತೆ ಪಾಡಂತಿಲ್ಲ ನೀರು ಕಾಪಾಸ ಐತಂತ ಈಗ ಒಂತೆ ಕುಡಕೊಂಡು ಇತ್ತೇನು ಕಟ್ ಮಾಡ್ತೀವಿ ನಂಚಿನ ಬೆಳ್ಳುಳ್ಳಿ ಬಾರಂತಿಲ್ಲ ಇಂದಂತೆ ಎಣ್ಣೆಗೆ ತುಂಬ ಫ್ರೈ ಅವರು ಬುಕ್ಕ ನೀರು ಬಾರ್ದು ಅಂತಾನೆ ಇತ್ತೆ ಶುಂಠಿನ ಪಾಡಂತಿಲ್ಲ ಏನಿದೆ ನೀರುಳ್ಳಿನ ಪಾಡ್ತೆ ಒಂದು ಹಾಫ್ ಸಪೂರ ಮೂರೋಡು ಬಂದರೆ
ಗ್ಯಾಸನ್ನು ಮೀಡಿಯಮ್ ಇಟ್ಟಿದ್ದು ಪೊರ್ಲು ಇಂಚ ಮಿಕ್ಸ್ ಮಾಡ್ತಂದಲ್ಲಿ ಈಗ ಬಂದುಲೆ ಇಂದೊಂಜಿ ಎನ್ನ ಸ್ಪೆಷಲ್ ರೆಸಿಪಿ ಪನೋಲಿ ನಿಕ್ಲ ದಯ ಮಾಡ್ತೆ ಇಲ್ಲಲ್ಲ ಟ್ರೈ ಮಾಡ್ತೇವೆ ಜಾಸ್ತಿ ಬುಲೈನ ತಲ್ಕಾಯ್ತಾ ತಲ್ತರಿ ಬೇಕಾ ಬೇಯ್ಪೂಜಿ ಅಂಚನೆ ಟೇಸ್ಟ್ ಲಾಪುಜಿ ಎತ್ತಿಂದಕ್ಕೇನು ಕಾಯಿ ಮುಂಚೆ ಪಾಡುಂಟುಳ್ಳೆ ಟೊಮೆಟೊನ ದುಂಬು ಪಾಡುಂಟ ನೀರುಳ್ಳಿ ಬೇಯ್ಪುಜಿ ನೀರುಳ್ಳಿ ಎಡ್ಡೆ ಬೇಯ್ತು ಕೆಂಪಾನಾಗ ಟೊಮೆಟೊನ ಪಾಡುಂಟುಳ್ಳೆ ತಗೊಂತುಳ್ಳ ನೀರುಳ್ಳಿ ಕೆಂಪಾಂಡು ಇತ್ತೇನು ಟೊಮೆಟೊನ ಪಾಡುಂಟುಳ್ಳೆ ಟೊಮೆಟೊ ಇತ್ತು ನೆಡ್ತಾರ ಹುಳಿ ಪಾಡುನ ಅಗತ್ಯ ಇದ್ದಿ ಇತ್ತೆ ಟೊಮೆಟೊ ಎಣ್ಣೆ ಕೊರ್ಲು ಬೇಯೋಡು ಟೊಮೆಟೊ ಅರ್ಧ ಬೇಯ್ತಂದ್ರೆ ನಾನು ಪೆಲ್ತರಿ ಬೇಯ್ನಾಗ ಟೊಮೆಟೊ ಒಟ್ಟಿಗೆ ಬೇಯ್ಕೊಂಡು ಇತ್ತೇನು ಮಿಕ್ಸ್ ಮಾಡ್ತೀನಿ ನಂತಿನ ಮಸಾಲೆ ಎಲ್ಲ ಪಾಡಿ ತಿಂದೇನು ಕೊರ್ಲು ಮಿಕ್ಸ್ ಮಾಡ್ಕೊಡು ಅಂಚನೆ ಅರ್ಧ ಕಪ್ಪು ತಾತು ನೀರ್ಲ ಏನು ಪಾಡುಂಟುಳ್ಳೆ ಇದ್ದೀನಂತ ಅವು ಕಂಚುನ ಚಾನ್ಸ್ ಉಂಟು ಇತ್ತೇನು ಮಸಾಲ ಉಂಟು ಸ್ವಲ್ಪ ಇರಬೋಡತ್ತೆ ತೀರ ಅರ್ಧ ಕಪ್ಪು ನೀರು ಪಾಡುಂಟುಳ್ಳೆ ಇಂಕ್ಲತ್ತು ಉಂಟುಳ್ಳ ಈ ಮಸಾಲೆ ಇಂಕ್ಲಿಗೆ ಕಲ್ತರಿ ಬೇಯೋಡು ತುಲ ಬಂದುಳೆ ಈ ರೀತಿ ಮಸಾಲೆಯನ್ನು ನೀರು ಪಾಡ್ತಂತೆ ತೆಲ್ಪು ಮಲ್ತೆ ಹಿಂದೆಗಿತ್ತೇನು ಕಟ್ ಮಾಡ್ದಿ ನಂಚಿನ ಕಲ್ತರೆಲ್ಲ ಪಾಡುಂಟುಳ್ಳೆ ನಿಕ್ಲ ತಗೊಂತುಳ್ಳಾರ ಕಟ್ ಮಾಡ್ತದೆ ನಂಚಿನ ಕಲ್ತಾರೇನು ಪಾಡ್ತೆ ಈ ಮಸಾಲೆ ಪೊರ್ಲೇನು ಮಿಕ್ಸ್ ಮಾಡ್ತಂದುಳ್ಳೆ ತುಳೆ ಪೊರ್ಲು ಇತ್ತೇನು ಮಿಕ್ಸ್ ಮಾಡ್ತೆ ಇಂದು ನಾನು 15 ನಿಮಿಷ ಬೇಯರ ಬೋಡಾತು ಏನು ಮುಚ್ಚುತ್ತು ತೀವಂತುಳ್ಳೆ ತುಳೆ ನಿಕ್ಲ ತೂವಂತುಳ್ಳಾರ 15 ನಿಮಿಷ ಆನಾಗ ಲೈಕ್ ಆತು ಬೇಯ್ತಂಡ್ರೆ ಇತ್ತೇನು ರುಚಿಗೆ ಬೋಡಾನಾತು ಉಪ್ಪು ಹಿಂದೆ ಪಾಡೋಂತುಳ್ಳೆ ಇತ್ತೆ ಏನು ಪಾಡ್ನ ಅಂಚಿನ ಉಪ್ಪುನು ಲೈಕ್ ಆತು ಮಿಕ್ಸ್ ಮಾಡ್ತಂದುಳ್ಳೆ ಮಸಾಲೆ ಇಟ್ಟು 1/4 ಗಂಟೆ ತಾತು ಕೊರ್ಲು ಬೇಯ್ತಂಡು ಅದಕ್ಕೆ ಕೊತ್ತಂಬರಿ ಸೊಪ್ಪನ್ನು ಪಾಡೋಂತುಳ್ಳೆ ಈಗ ಬಂದುಳ್ಳೆ ನಿಕ್ಲಿಕ್ಕೆ ಇಷ್ಟ ಅಂತ ದಯ ಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಬೆಲ್ ಬಟನ್ ಹೋಗ್ತದೆ ಥ್ಯಾಂಕ್ ಸಪೋರ್ಟ್ ಕೊಡಲಿ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂತ ದಯ ಮಾಡ್ತು ಕಮೆಂಟ್ ಬಾಕ್ಸ್ ಲಿಂಕ್ ಕಮೆಂಟ್ಸ್ ಮಾಡ್ಕೊಳ್ಳಿ ನಿಕ್ಲೆಗ್ ಮಾತಾಡಕ್ಲ ಎನ್ನ ಧನ್ಯವಾದಗಳು ನಮಸ್ಕಾರ.